ఉండిప్పుడు అన్నయ్యని ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕೊಟ್ಟಿಗೆ ಕಾಟದಿ ನಂದು ಲಾವ್ಲುಂಡು ಇನಿ ಯಜಮಾನ್ರು ಲ್ಯಾಂಡ್ ಆತಿನ ದಿನ ಅರ್ಥಗ್ ಸೊ ಬೊಕ್ಕ ಇತ್ತೆ ಸದ್ಯಗು ದಾಲ ಇಜ್ಜಿ ಕಾಂಡೆ ಕಾಂಡೆರೆ ಐಕ್ ಯಜಮಾನ್ರನ ಬಾಯಿ ಚೀಪ ಮನ್ಪೆರೆ ಮೂಲು ಅತ್ ಸ್ಪೆಷಲ್ ಮಲ್ತದೆ ಕೊಟ್ಟಿಗೆ ಅವು ಮಧ್ಯಾಹ್ನಗ್ ಇತ್ತೆ ದೋಸೆ ಮಂತದೆ ಅವೇ ಬಂದಡು ಬೊಕ್ಕ ದಾದ ಪಂಡ ಬೊಕ್ಕ ತೂಕ ನನ್ನ ದಾದ ಆಪುನು ಬರ್ತ್ಡೇ ವ್ಲಾಗ್ಂದು ಸುರು ಯಜಮಾನ್ರನ ಬಾಯಿ ಚೀಪೆ ಮನ್ಪುಗ 6 ಸಜ್ಜಿಗೆ ಮಂತದೇರು ಯಾವ ಸಜ್ಜಿಗೆ ಮಂತದುಜಿ ಏಪಲ್ ಇಂಚಿನ ಸಜ್ಜಿಗೆ ಐಕ್ ಯಾನಿತ ದಾದ ಬಾಯಿ ಚೀಪೆ ಮನ್ಪುನು ದೂಲೆ ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಕಂಡನಿ ಜಾನ್ ಆರೆಗೆ ಬೆಲ್ಲ ಕೊರ್ನಿ ಬಾಯಿ ಚೀಪೆ ಬನ ಪಪ್ಪನ ಬರ್ತದೆ ಅತಿಲ್ಲಿ ಬೇಗ ಶುರುವ ಬರ್ಮಂಟೆಗೆ ഞാൻ പാലട്ടെ മനസ്സ് ലാൻഡല്ല ಪರಬೆ ಇನ್ನು ಕೈ ವರ್ಷ ಜಿಂಜಿಂಡು ಎಲ್ಲೇನೋ 55 ವರ್ಷಗ ಪಾದಾರ್ಪಣ 55 ಅಶ್ವತಂಜ ಮದಿಮೆಲ್ಲ ಸುಳ್ಳು ಅಶ್ವತಂಜಿ 14 ಎಲ್ಲೇ ಇರುವ ನಾನು ಪರಡು ನಿಂತೀನಿ ನೀರ್ದೊಕ್ಕ ಟೀನೇಜ್ ಮುಗಿದು 16 ಟೀನೇಜ್ ಮುಗಿದು 25ನೇ ವರ್ಷ ಕಾಡಿ ಒಂದು ಹೆಂಗ್ ಮರತ್ತೀನಿ ಇರುವ 25 ಬರ್ತಿ ವರ್ಷ ಇರುವ ವರ್ಷದ ಸಂಭ್ರಮ ಎನ್ನ ಅಂಚ 10 ವರ್ಷ ಆಗ್ತೆ 10 ವರ್ಷ ನಾನು ಅಂಬೆ ಹೋಗ್ಬೇಕ 20ನೇ ವರ್ಷದ ಸಂಭ್ರಮಾಚರಣೆಗೂ ಒಂಜಿ ಪೂಂಜಣ್ಣೆ ಬೈದೇರು ಇಂಬೆಡೆ ಬಾರಿ ಮಲ್ಲ ಇಜ್ಜೆರು 2 ಕಿಲೋತ ಪೂಂಜಣ್ಣೆ ಗೋಲ್ ಕೈತರ ಮಕ್ಕಳ ನಾನೇ ಹಾಕ್ತೀನಿ ಎನ್ನ ಪಿದೈದ ಪೂರ ಬೇಲಾದು ಬನ್ನಾಗ ಬಾಜನ ಪ್ರದೇಕದಾತನ ಮುಲ್ ಪೂರ ಆದು ಬನ್ನಾಗ ಮುಲ್ ಕಿಚನ್ ಡೀ ನನ್ನೆ ಒಯ್ತು ಬಾರ್ದೇವು ಸ್ಟ್ಯಾಂಡನ್ ಪೂರ ದೆತ್ತೊಂದುಲ್ಲೆ ಇದೆ ಸುರೂಕು ಮೊಕ್ಲೆ 10 ಗಂಟೆ ಚಾಕ್ ಸುರೂಕಿತ್ತ ಮೊಕ್ಲೆ 10 ಗಂಟೆ ಚಾಕ್ ಸಜ್ಜಿಗೆ ತೀನಿ ಚಾಕುರ್ ಪೂಜಿ ಇನ್ನೊಂಜಿ ಸ್ಪೆಷಲ್ ಸುರು ಯಜಮಾನ್ರು ಎನ್ನ ಬರ್ತ್ಡೇ ಕೊಟ್ಟಿನ ಗಿಫ್ಟ್ ಕುಕ್ಕರ್ ಐತೆ ಇನ್ನಿ ಬಿರಿಯಾನಿ ಮನ್ಪೆ ಅಂಡ ಇಂಕ್ ಬಿರಿಯಾನಿ ಹಿಡ್ದು ಬೈಟ್ ಒಂಜಿ ಸ್ವೀಟ್ ಮನ್ಪೊಡೊಂದು ಆಸೆ ಉಂಟು ಸ್ವೀಟ್ ಮೆಮರೀಸ್ ಕೊಡ್ತಿನ ಗಿಫ್ಟ್ ಸ್ವೀಟ್ ಮಲ್ಪುಗ ಪಂದು ಅಂಚಿನಿ 10 ಗಂಟೆ ಚಾಯ್ ಇಜ್ಜಿ ಸಾಗು ಬೈಪದು ಸಾಗುದೊಂದು ಡ್ರಿಂಕ್ ಮನ್ಪು ಬರ್ತೆ ಸ್ವೀಟ್ ಲವ್ ಒಂಥರ ಪಾಯಸ ಲಕನೆ ಪಾಯಸ ಆಗ್ತದೆ ಖಾಲಿ ಸಾಗುದ ಪಾಯಸ ಮನ್ಪುಜಿಗತ್ತೆ ಪಾಯಸ ಲಕನೆ ಮನ್ಪೆ ಪಂಡ ಇನಿ ಮಧ್ಯಾಹ್ನಗ ಪಾಯಸ ಯಜಮಾನ್ರೆ ಸೀರ ಇಷ್ಟ ಸೊ ಸೀರ ಮನ್ಪು ನೆಟುಲ್ಲೆ ತೂಡು ಸೀರ ಮನ್ಪೆನ ಬಾದಾಮ್ ಹಲ್ವಾ ಮಲ್ಪೆನ ಗೊತ್ತಿಜ್ಜಿ ರಡ್ಡೆ ಟೊಮಾಟೊ ಒಂಚಿ ಮನ್ಪೆ ಅಂಚ ಈಗ ಕುಕ್ಕರ್ಡ್ ಬಿರಿಯಾನಿ ಮನ್ಪೆ ಕೊಡ್ಚಿನ ಒಂಜಿ ಸ್ವೀಟ್ ಫಸ್ಟ್ಗೆ ಮನ್ಪೆ ಆಂಡ ನಿಕಲ ಕಿಚನ್ದ ಪೂರ ದೆಪ್ಪುಲೆ ಬೇಗ ಎಂಕ್ ಬೇಲೆ ಮಲ್ಪುಡ್ಚು ಮೊಗ್ಲು ಈ ನಾವು ನಿಂಚ ರಾಸಿ ಪಾಡ್ನೆ ನಿಂಚ ಬೇರೆ ಈ ಸುರು ಆ ಬನಿಯನ್ ದೆಪ್ಪುಲೆ ನರಕ್ಕ ತೊಯ್ಜು ಅತ್ತ ಮೂಲ ಕಿಚನ್ ಕ್ಲೀನ್ ಆತಿಜಿ ಬೇಲೆ ಬಾಕಿ ಉಂಡಾಕುಲು ಬ್ಯಾಂಡ್ ಕೊಟ್ಟೊಂದು ನಲಿತೊಂದುಲ್ಲೇರು ದಲ 12 ಐದಲ್ಲ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬೋರ್ಡ್ ಏರ್ನಾಗ ಇದು ಇನಿ ದಾಯ ಮಲ್ಪೇರೋ ಇನಿ ಎಂಚ ಗಟ್ಟಿ ಆಂಡತ್ತ ಸಟ್ಟೆ ಬುರ್ರ ಇಜ್ಜತ್ತ ಗ್ಯಾಸ್ ಹಿಡ್ದಿ ಒಂದಿಲ್ಲ ಸಬ್ಬಕ್ಕಿ ಒಂತೇನೆ ನಿಕ್ಲಿಗೆ ಅವನ ಪೇರು ಪುರ ಪಾಡ್ದನಾಗ ಸರಿಯಪ್ಪ ಅವೆಂಚಿನಿ ಬೇರೆ ಬೇರೆ ಉಂಡು
ಭಾರಿ ತಂಪು ಸಬ್ಬಕ್ಕಿದ ಸಾಗುದ ಫಸ್ಟ್ ದ ಸ್ವೀಟ್. ಕಾಂಡೆ ಸುರು ಬೆಲ್ಲ ಕೊಟ್ಟು ಸ್ವೀಟ್ ಕೊರಿಯ ಇತ್ತಂದು ಸೆಕೆಂಡ್ ಎತ್ತಿ ಒಂದು ನೀವು ಕೋರಿ ತಿನ್ಪಾರ ತಾಯಿ ಹೀಟ್ ಎಲ್ಲ ಹಾಕುಜಿ ಬೊಕ ಬರ್ತ್ಡೇ ಸೆಕೆಂಡ್ ಒಂದು ಸೆಕೆಂಡ್ ಸ್ವೀಟ್ ನನಗೆ ಥರ್ಡ್ ಸ್ವೀಟ್ ಉಂಟು ಅವು ಇದೇ ಗ್ರೂ ಫೇವ್ರೆಟ್ ಅವು ಮಲ್ಪು ಬಾದಾಮ್ ಹಲ್ವಾ ಸೀರಾ ಆಯ್ತು ಒಂಚೂರು ಪಾಯಸ ಡ್ಯಾಡಿ ಜಾನ್ನ ಬರ್ತ್ಡೇಗೆ ಆಯುಷ್ ಬಂಜಿ ಬೇಲೆ ಶುಂಠಿ ಬೆಳ್ಳುಳ್ಳಿ ಗುಡ್ಡೆ ನನ್ನಲ್ಲಿ ಉಂಟು ಕೊತ್ತಂಬರಿ ಇಂಚಿನ ಕೊತ್ತಂಬರಿ ಸೊಪ್ಪು ಪುದೀನ ಪುರ ಗುಡ್ಡೇರು ಉಂಟು ದಾದ ಬರುಡು ಚಮಚ ಬರ್ತದೆ ಇನಿ ಎಂಕ್ಲೆಗ್ ಅಗ್ನಿ ಪರೀಕ್ಷೆ ದಾದ ಪಂಡ ಕರೆಂಟ್ ಇಜ್ಜಿ ಪೂರ ಕಡೆದೇ ಮನ್ಪೊಡು ರಡ್ ಮೂಜಿ ಐಟಮ್ ಮಲ್ಪ ಬಂದೆ ಅನ್ನಂದು ಮಲ್ತ ಆತುಂಡು ಕಡೆದೇ ಮನ್ಪೊಡ ಆಪುಂಡು ಯಜಮಾನ್ರೆ ಕಲ್ಲು ಇಪ್ಪುಗ ಕಲ್ಲು ಮೂರುಂಟು ಸುಮಾರು ದಿನ ಉಂಡು ಕಲ್ಲಡು ಕಡೆ ಅಂದೆ ಯಜಮಾನ್ರ ಬರ್ತ್ಡೇಗೆ ಎಂಕ್ 6 ಯಪ್ಪ ಬಿರಿಯಾನಿ ಟೈಮ್ ಇಟ್ಟಿದ್ದಿಲ್ಲ ಫುಲ್ ನೀರುಳ್ಳಿದ್ದಿಲ್ಲ ಟೊಮೆಟೊನಿಲ್ಲ ಕೋರಿದ ಇಟ್ಟಿದ್ದಿಲ್ಲ ಸಿಂಬೆ ಭಾರಿ ಕಂಬೆ ಇರ್ತದೆ ಭಾರಿ ಖುಷಿ ಇತ್ತು ಏನು ಬರ್ತಿತ್ತು ಆನ ಮನಸ್ಸಿಗೆ ಮಂತ್ರ ಗೊತ್ತಿದ್ದ ತಾಯಿಗೆ ಆ ಎಣ್ಣೆ ಸಿಪ್ಪೆ ಮುಖ ನಿಲ್ಲಡ್ದಾಂಡಲ್ಲ ಆ ಒಂದಿಪ್ಪುಡು ಅಣ್ಣ ಇನಿ ಕಾಂಡೆ ಕಪ್ಪು ತೊಟ್ಟಿಡು ಕಂತೇರು ಆಗ ಗೊತ್ತಿಡು ಫ್ರಿಜ್ ಇಜ್ಜಾನ ಆಯ್ತಾ ಅಕ್ಕ ಬುತ್ತಿಡೆ ಮಲ್ತಿದ್ದೆ ಸೂಪು ಬರ್ತ್ಡೇ ನಾನು 26 ಮಾತೆಡ್ಡೆ ഞാൻ ശുക്രദിവസത്താല് എന്നതിലും ബർത്ത്ഡേ കറണ്ട് ഫ്രിഡ്ജ് ഞാൻ ശുക്രദിവಸ ಎಂಕು ಲಕ್ಕಿ ಇರೇಗಿ ಯಾನ್ಲನ್ನ ಮಗೆಲ್ಲ ರಡ್ಡು ಜನ ಎಂಕು ಶುಕ್ರದಿವಸ ತಕದು ಶನಿದೇವರಿಗಂತ ಮನೋಡ್ಚಿ ಆರ್ಲ ಮನಸ್ಸು ಮಲ್ಪನ ಜಾಟ್ ಪಾಟ್ ನೀರಲ್ಲಿ ನಮ್ಮ ಸಣ್ಣ ಮೂಲ ನೋಡು ಮತ್ತೆ 2 ಗಂಟೆ ನೀರಲ್ಲಿ ಅಲ್ಲಿಗೆ ಕಸ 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 ಕೊಚ್ಚಬೇಕು ದೊಡ್ಡ ದೊಡ್ಡ ಇರುವಿನಾಗೆ ಕೊಚ್ಚಬೇಡಿ ಅಲ್ಲಿ ನಮ್ಮ ಹೋಟ್ಲಲ್ಲಿ ಒಬ್ಬ ಕುಕ್ ಇದ್ದಾನೆ ಅವನು ಹೇಗೆ ಗಸ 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 ಮೂರ್ತಾನೆ ನೋಡಿ ಗೋಂಗಿಜ್ಜ ಅವನೆಲ್ಲಿ ಹೋದ ಆಯಿಸ್ಬಿಟ್ಟ ಕಾಣುವುದಿಲ್ಲ ಎಂತದು ನಾನು ಇಷ್ಟು ಸಜ್ಜಿಗೆ ಬದಿ ಊರಿದ್ದೇನೆ
ചിമ്പു കല്ലൊരു ചേച്ചി വീണേ കല്ലൊരു ചേച്ചി വീണേ ചിമ്പു കല്ലൊരു ചേച്ചി വീണേ ചിമ്പു ഓത്ത ചിക്കെ പൊന്തു ಅಡ್ಡಿಯ ಬೋರ್ನ ಪೂಬೆ ಬೋರ್ನ ಪೂಬೆ ದಿಕ್ಕಿಜಿವೆ ಕಾಲಿ ಬರ್ತಾರೆ ಪೂಬೆಜ್ಜಿ ದಿಯಾರ ಗೋರಿ ಬೇಯರೆ ಬೇದು ನಾನದಾದ ಸೀದಾ ಪೂರ ರೆಡಿ ಆಗುತ್ತೆ ನಗೆಲ್ಲ ಅನುಕನ ಸೀದಾ ಬರ್ಡೇ ಬಾಯ್ ಬರ್ಡೇ ಮ್ಯಾನ್ ಕಮ್ ಬರ್ಡೇದ ಪ್ರಿಪ್ರೇಷನ್ ಆಗ್ತುಂಡು ಮೂಲು ಎಂಜ ಮಾತ ಪಂಡ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ಒಂದು ಕುಕ್ಕರ್ಡ್ ಮಲ್ತಿನ ಬಿರಿಯಾನಿ ಆಯ್ದಕ್ಕ ಕೊಟ್ಟಿಗೆ ಇಡ್ಲಿ ಚಿಕನ್ದ ಗಸಿ ಆಯ್ದಕ್ಕ ಶೀರಾ ಬಲೆ ಕುಲ್ಲುಲೆ birthday to encaten sira encaten suka kadana ala aishpo happy birthday ಗುಡ್ಡೆ ಪೋಡು ನೆನ್ನಿನಿ ಆತನ ಸುರಾಂಡು ಮುಲ್ ಗಾಳಿ ಬತ್ತ ಇಂಬೇರು ಪನೊಂದುಲ್ಲೇರು ಗುಡ್ಡೆ ಮಿನಿ ಪೋತು ನಿತ್ಯ ಬಲ್ತೊಂಬೈದೊಡೊಂದು ಬಲ್ತೊಂದಾಂಡಲ ಬರೋಲ್ಲ ಅಣ್ಣ ನಮ್ಮ ಈ ಮೊಬೈಲ್ ಪೂರ ದಾದೆ ಕಾವು ಜೋರ್ ಮಿನಿ ಬತ್ತಂಡ ಇನಿ ಏತು ಬೇಗ ಒನಸ ಹಾಪುಂಡು ಆತು ಬೇಗ ಎಂಕೆಡ್ಡೆ ಆತು ಬೇಗ ಎನ್ನ ಬೇಲೆ ಹಾಪುಂಡು ಅಂಚ ಒನಸ ಆಯ್ಬೇಕು ಹೆಂಗೆ ಅವೇ ಬೇಲೆ ಉಪ್ಪುಂಡು ಆ ನಡು ಹೆಂಗೆ ವೀಡಿಯೋ ಮನ್ಪೇರ್ನೆ ಹಾಪುಜಿತ್ತೆ ಯಜಮಾನ್ರದ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂಚಿನ ದಾಲೆಜ್ಜಿ ಆರಾಂಡಲ ಮುರಣಿ ಗಾಡಿ ಪೋದು 2 ಜನ ಕಲುವೆರ್ಲಕ ಪೋತೆರು ಕನೆದೇರು ಎಂಡ ಗಾಡಿ ಉಂಡು ಹೆಂಗೆ ಕಂಚ ಪೋಯರ ಹಾಪುಂಡ ಸಡನ್ನೆ ದಾಲ ಕನೆರೆ ಕೇಕ್ ಕನೆರೆ ಪೋಯಿ ಬಂದು ಅರ್ನ ಆತು ಫೋರ್ಸ್ ಮಂತೆ ಹೆಂಗೆ ಕೇಕ್ ಬರ್ಚಿ ಅಂದ್ ಕೇಕ್ ಕನ್ನ ನೆವ ನೋಡು ಪೋತುನೆ ಅಂತ ಅದಾಣ್ಲ ಕನೆದ್ವೆ ಯಾನ್ಲ ಅರ್ಲಕದ ಅದಾಣ್ಲ ಸರ್ಪ್ರೈಸ್ ಬಂದ್ವೆ ಬಟ್ ಅವ್ರು ಪೋಯರ್ನೆ ಕೆಂಜರ್ ಬರ್ಚಿ ನನ್ನ ಒಡೆ ಪೋಪುನು ಪೊಲೀಸ್ ಹಾಕ್ಲು ಉಂಟಾವೇರು ಅಂಚ ದಾಲೆ ಯಜಮಾನ್ರಿಗೆ ಸ್ವೀಟ್ ಇಲ್ಲದ ಗಮ್ಮತ್ ಮಾತ್ರ ಬೊಕ ದಾಲೆ ಒಂಜಿ ಬರ್ಸದಲ್ಲ ಚೂರತ್ತು ಜೋರುಡೆ ಬರೊಂದುಂಟು ಕ್ಷಣದಿಂದ ಕನತ್ತುಲ ಧ್ಯಾನ ಇನಿ ಅಜ್ಜನ ಬರ್ತ್ಡೇ ಮುಗಿಂಡು ಬರ್ತ್ಡೇ ದಾನಿ ಲಾಸ್ಟ್ ಇಂಜ ಬಂದೇರಿ ಎಂಡ್ ಬಂದೆ ರಾತ್ರಿಗೆ ಇನಿ ರಾತ್ರಿಗೆ ಜೂನ್ 1 ಕೈದಾಂಡು ಇನಿ ರಾತ್ರಿಗೆ ಕೈದಾಂಡು ಇಟ್ಟ ಬರ್ತ್ಡೇ 5ನೇ ವರ್ಷ ಕಾದಿಯರು ಸಾರಿ 20ನೇ ವರ್ಷ ಕಾದಿಯರು 20ನೇ ವರ್ಷ ಕಾದಿಯರು ಅಂಚೆ ಇರ್ನ ಈ 20ನೇ ವರ್ಷದ ದಿನ
7ನೇ ವರ್ಷದ ದಿನಟ್ಟು ಇಲ್ಲಿ ಕೊಂಚ ಶಾಲ್ ಕೊತ್ತೆ ಅದು ಸನ್ಮಾನ ಮನ್ಪುಗಂಡು ಎಂಕಲ ಚಾನಲ್ ಲೆಕ್ಕೊಡು ಇದು ಮಂಗಳೂರು ಬ್ಲಾಗರ್ ರಶ್ಮಿ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಅಂಚೆನೆ ಈರ ಬರ್ತ್ಡೇ ಲೆಕ್ಕೊಡ್ದು ಆಲ ಪನಿಯರುಂಡೆ ಒಂದು ಭಾರಿ ಕುಸಿತ ದಿನ ಇದೆ ಭಾರಿ ಶೋಕಾತನ ಇದೆ ಪಂಚ ರವಣಸ್ ಅಂಚನೆ ಬೊಕ್ಕ ಕಾಂಡೆ ಶುರು ಆತನ ಕೋಡೆ ರಾತ್ರಿ 10 ಗಂಟೆ ಶುರು ಆತನ ಅಂಚ ಕೋಡೆ ಮೂಡೆ ಪುರ ಕಟ್ಟದು ರಾತ್ರಿ ಅಂಚೈಲಿ ಇತ್ತೆ ಕಾಂಡ್ಯಾನಾಗ ಕಾಂಡೆ ನಮ್ಮಳಿದ ಚೀಪದ ಎತ್ತನೆ ಅದಕ್ಕೆ ಒಂಜಿ 10 ಗಂಟೆನ ಒಂದು ಚೀಪದ ಎತ್ತನೆ ಅದಕ್ಕೆ ಪಿರ ಮಧ್ಯಾಹ್ನ ಒಂದು ಚೀಪದ ಎತ್ತನೆ ಅದಕ್ಕೆ ಕೋಡ್ದ ಕಜಿಪಿ ಎತ್ತನೆ ಬಿರಿಯಾನಿ ತಿನ್ನು ಪಂಜರ ಭಾರಿ ಗಟ್ಟಿ ಭಾರಿ ಕುಸಿತ ದಿನ ಇದೆ ಅಂಚೆನೆ ನಿಖಲ್ ಮಾತಾಡ್ಲೆಂಕ್ ಒಂದು ಏರ್ ಮಾತ ಏನು ಬರ್ತ್ಡೇ ವಿಶ್ ಮಾಡ್ತಾರೆ ಅಕ್ಲೆ ಮಾತನ್ನ ಧನ್ಯವಾದಗಳು ಬೊಕ್ಕ ಇಂಚಿನ ಮಂಡ ಐತೆ ಯಾನೆ ಅದು ಯಾನಿತ್ತೆ ನಿಖಲು ಟಿ ವಿ ಬಂದ್ಬಾರದು ಐಕೆ ಟಿ ವಿ ದಾಖಲೆ ಸಿಂಪಲ್ ಒಂಜಿ ಯಜಮಾನ್ರನ ಬರ್ತ್ಡೇ ಆಂಡ್ ಬೊಕ್ಕ ಅದಾದ ಪಂಡ ಕೇಕನೆ ಯಜಮಾನ್ರಿಗೆ ಯಜಮಾನ್ ಪಿದಾಡ್ಗ ಬನ್ನ ಪಿದಾಡ್ಜೆರ್ ಆತು ಕೇಕ್ ಮಲ್ಪುನಾಂಡ ಎಂಕ್ ಇಲ್ಲಡೆ ಮಲ್ತುದೊಲಿ ಬಟ್ ದಾದ ಪಂಡ ಎಂಕ್ ಕಲ್ತಪ್ಪ ಮಲ್ಪೆರ್ ಇಷ್ಟ ಇಜ್ಜಿ ಮಲ್ತಿ ಬೊಕ್ಕ ಸಮಾತ ಕೇಕೆ ಮನ್ಪೊಡು ಐಕ್ ಬೋಡೈನ ಪುರ ವಸ್ತುಲು ಎಂಟ ಇಜ್ಜಿ ಆನ್ಲೈನ್ ಬುಕ್ ಮಲ್ತಂಡ ಮಲ್ತಿನಾನೈತೆ ಒಂಜಿ ತಿಂಗಳು ಕರೀದು ನನಲ ಬೈಜ್ಜಿ ಬೊಕ್ಕ ಈ ವಾರಡ್ ನೆನಪಾದ ಈ ವಾರಡ್ ಬುಕ್ ಮಂತದ್ದು ಏಪ ಬರ್ಪುನು ಎಂಕ ಕೇಕ್ ಮಲ್ಪುನ ಐಡಿಯಾ ಇಜ್ಜಾಂಡು ಪಕ್ಕ ರಡ್ಡು ಮುಜಿ ದಿನ ನೆನಪಾಂಡು ಬಟ್ ಆನ್ಲೈನ್ ಬುಕ್ ಮಲ್ತನ ಬರಂದುಂದಾಂಡು ಮಲ್ತಿನಾನೆ ಬೈದು ಜೈಕ್ ಮೆಗ್ದಿಲಂಚನೆ ಕೆಲವು ಮಂತದ ಅಲ್ಲಲ್ಲ ಓವುಲ ಬೈದು ಜಿಂಪನ್ಪಲ ಅಲ್ಲ ಎನ್ನ ಫ್ರಿಜ್ಜಿಗೆ ಪುರ ಕೆಲವು ಪುರ ದೀಪನ ಪುರ ಮಲ್ದಲ್ಲಿಗೆ ಬೈದು ಜಿ ಓವುಲ ಅಂಚ ಬೊಕ್ಯಾನ್ ಕೇಕ್ದ ಐಡಿಯಾ ಕ್ಯಾನ್ಸಲ್ ಮಂತೆ ಮೇರಡ ಪೋಯಿ ಪನ್ನಾಗ ಇಂಬೇರು ಕೇಕ್ ಬೊಡ್ಚಿ ದಾದಿಕ್ ಕೇಕ್ ಅಂಚ ಪಂಡೇರು ಅಂಚ ಬೊಕ್ಕ ಕೇಕೆ ಮುಖ್ಯ ದಾದೆ ಪ್ರಾಯದಾಗಲೇ ಕೇಕ್ ಮಲ್ಪೊಡು 45 ವರ್ಷ ಇದ್ದಾನೆ ಇನ್ನೊಬ್ರು ಅಣ್ಣ ಮಲ್ಪೊಡು ಕೇಕ್ ಕಟ್ಟಿ ಎಂಕಲ 20 ವರ್ಷದಾಗಲೇ ದಾಯ ಕೇಕ್ ಕಟ್ಟ ಎನ್ನಾಣ ಮಲ್ಪೊಡು ಎಂಕಲ ದಾಯ ಜೋಕಲ ಶಿವನೇ ಶಂಭುಲಿಂಗ ನಾನು ಹೆಂಚಿನ ನೆನಪು ಅಂತೆ ಅಂಚೆನೆ ಕೆಲವರು ಅಡ್ವಾನ್ಸ್ ವಿಶಸ್ ಹತ್ತು ಇನ್ನಿತ ವ್ಲಾಗ್ಡ್ ಕೆಲವರು ವಿಶ್ ಮಂದಿರ್ ಪಂಡ್ಯಾನ್ ವ್ಲಾಗ್ಡ್ ಬಂದಿತ್ತೆಲ್ಲ ಯಜಮಾನ್ರು ಎನ್ನ ಕಂಡನಿ ಜನ ಅರ್ಥಗೆ ಲ್ಯಾಂಡ್ ಆಪಿನ ದಿನ ಸೊ ಅಡ್ವಾನ್ಸ್ ಹ್ಯಾಪಿ ಬರ್ಡೇ ವಿಶ್ ಮಂತ್ದೇರು ಕೆಲವರು ಐಕ್ ವಿಶ್ ಮಂತಿನ ಕ್ಲಿಪರ ಥ್ಯಾಂಕ್ ಯು ಸೋ ಮಚ್ ಯಜಮಾನ್ರೆ ಥ್ಯಾಂಕ್ ಯು ಮಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಾನು ಅವು ನೋಡ್ಸಿ ಮುರಾಡಿ ಬಂದಿನ ಟಾಸ್ಕ್ ದಾನೆ ಬೊಕ್ಕ ದಾದ ಪಂಡ ನನ್ನ ಕೆಲವರು ಹಾಯ್ ಪಂಡ್ರೆ ಪಂಚೇರು ಬೊಕ್ಕ ಕೆಲವು ವಿಶ್ ಉಂಡು ತೋಜೋಡು ತೂಪೆ ಅನಿತ್ತೆ ಯಾನಿ ತೋರ್ತು ಜೆತ್ತುದಾತು ಇತ್ತೆಂಕ್ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆರ್ನೆ ಒಂಬರೆಡ್ದು ಬೊಕ್ಕದ ಆಯ್ ಪಂಡ ಎನ್ಮರ್ದು ಒರ್ಮರೆ ಮುಟ್ಟ ಮಹಾಭಾರತ ಉಂಡು ಆಯುಷ್ ಜೋಡ್ ದೀಪೆ ಚೂರ್ಲ ಪಾತ್ರೆ ಬುಡ್ಪುಜೆ ಇಂದೆರ್ಡು ಇಪ್ಪುನಾಗ ಆಯುಷ್ ಅಂತ ಎಲ್ಲಿ ಆತ ಆಗಿ ಮಂಡೆ ಪೋಂಡಿದ್ನಂಡು ಈ ಸಲ ಭಾರಿ ಗಮನ ಕೊಡ್ತು ಒಂದುಲ್ಲೆ ಏರೆಗೆ ದಾದ ಅನ್ಯಾಯ ಮಂತಿನಿ ಪೂರಾ ಕೆವಿ ಕೊರದು ಒಂದಿಪ್ಪೆ ಸೊ ಯಾನ್ ಆಗಿ ಡಿಸ್ಟರ್ಬ್ ಮಾಡ್ತಾರೆ ಹೋಗ್ದೆ ಈಗ ವೀಡಿಯೋನೇ ಮನ್ಪೂಜಿ ಒಂಬರೆಡ್ದು ಬೊಕ್ಕ ಮನ್ಪಿತ್ತೆ ಗಂಟೆ 10 ನಿಮಿಷ ಉಂಟು ಸಂಗೀತ ಬಿ ಅವ್ರನ್ನ ಫ್ರೆಂಡ್ ರಾಮು ಅವ್ರನ್ನ June 3 ಬರ್ಡೇಗೆ ಸೊ ಹ್ಯಾಪಿ ಬರ್ಡೇ ಮಿಸ್ಟರ್ ರಾಮ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಮೇ ಆಲ್ ಡ್ರೀಮ್ಸ್ ಕಮ್ಸ್ ಟ್ರೂ ಸೌಜನ್ಯ ಚೇತನ್ ಅವ್ರನ್ನ ಮಗ ದಿಯಾನ್ಗೆ ಹಾಯ್ ಪಂತೇರು ಹಾಯ್ ದಿಯಾನ್ ಪುಟ್ಟ 20ನೇ ವರ್ಷದ ದಿನ ಟುಂಡ್ಲೆ ಬರ್ತೀನಿ ಇದು ಅಂಜಲಿ ಇರ್ಲ ಎನ್ನ ಬರ್ತಡೆ ಬರೋದು ಬೊಕ್ಕ ಬರ್ತ್ಡೇ ಲೆಕ್ಕ ಕೊಡ್ದ ಮಂಡ ಐತೆ ಯಾನೆ ವಿಶ್ನಿ ತೆಟ್ಟು ಕೊಡ್ಚಿ ಅವೆಲ್ಲ ವಿಶ್ವ ಎಲ್ಲ ಮಾಡ್ಕೊಳತ್ತ ಅಂತ ಯಾನಿತ್ತೆ ನಿಕ್ಲು ಟಿವಿ ಬಂದ್ಬಾರದು ಐಕೆ ಟಿವಿ ದಾಖಲೆ ಕತೆ ಇದು ಬರುತ್ತೆ ಕಟ್